ಕೆಲವೆರೆಗ್ ಚಾ ಪರ್ಪುನಲ ಉನ್ಪುನಲ ಮಾತ್ರ ಹೈಲೈಟ್ ಆದ್ ತೋಜುಂಡು. ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ಲೆಗ್ ಇನಿ ಬೇಲೆ ಇತ್ತಿನ ಓಲು ಪಂಡ ಅಲ್ಲೇ ಸಂಪ್ಯದ ಕೈತಾಲ್ ನೇರಲಕಟ್ಟೆ ಪನ್ಪುನ ಪ್ಲೇಸ್ ಯಾನ್ಲ ಧನುಷುಲ ಇರ್ದು ಬುಕ ವಚನ್ಲ ಮೂಜನ ಎಂಕ್ಲ ಬೈಕ್ ಪೋಯ ಪಂಡ ವಚನನ್ನೇ ಅರ್ನ ಬೈಕ್ ಬತ್ತೆರ್ ಅಂಚನೆ ಬಾಕಿದಗ್ಲು ಪೂರ ಮೇಸ್ತ್ರಲೆನ ಕಾರ್ ಬತ್ತೆರ್ ಅಂಚ ಅಗ್ಲು ದುಂಬು ಪೋಯ್ಲೆಕಾನೆ ಎಂಕ್ಲಾಕ್ಲ ಪಿರಾವುಡೆ ಪೋದು ಮಾಂತೆರ್ಲ ಒಟ್ಟಿಗೆ ಸೈಟ್ ಎತ್ಯ. ಅಂಚ ಸೈಟ್ ಎತ್ತದು ಡ್ರೆಸ್ ಪೂರ ಚೇಂಜ್ ಮಂತದು ಉಲಾಯಿ ಪಾಯದ ಉಲಾಯಿ ಕಾರ್ ಪೂರ ತಾರೊಂದಿತ್ತು ನಿರ್ಧಾರ. ಧನುಷುಲ ಲೋಕೇಶ್ ಅನ್ನೆಲ ರಡ್ಡ್ ಜನ ಪಲಾಯಿ ಪೂರ ಪಾಡೊಂದಿತ್ತೆರ್ ಪಂಡ ಪಲಾಯಿ ಪಾಡ್ನ ಐಟ್ ಉಂತ್ಯರ ಆಪುಂಡು ಕಾರ್ ಪೂರ ತಾರೋಜಿ. ಅಗಲಲ್ಲು ಪಲಾಯಿ ಪೂರ ಸೆಟ್ಟಿಂಗ್ ಮಂತೊಂದಿಪ್ಪುನಗ ಎಂಕ್ಲ ಮೂಲು ಸಿಮೆಂಟ್ ಕಲಪ್ಯರ ಉಂಡು ಪಂಡದು ಯಾನ್ ಎಂ ಸ್ಯಾಂಡ್ ಪೂರ ದಿಂಜಾದ್ ಕೊರಿಯೆ. ಅಂಚ ವಚನನ್ನಗ್ಲ ತನ್ಯಪ್ಪನ್ನಗ್ಲ ಪತ್ತರಿಯ ಅಗಲು ಪೂರ ಕೊಂಡೋದೈನ್ ರಾಶಿ ಪಾಡಿಯೆರ್. ಅಂಚ ಎಂಕ್ಲ ಎಂ ಸ್ಯಾಂಡ್ ಪೂರ ರಾಶಿ ಪಾಡ್ದನಗ ಧನುಷ್ ನಗ್ಲ ಪಲಾಯಿ ಪೂರ ಸೆಟ್ಟಿಂಗ್ ಆದಿತ್ತಂಡು. ಅಂಚ ಆಯೆ ಬುಕ್ಕ ಪೋದು ಸಿಮೆಂಟ್ ಪತ್ತೊಂದು ಬತ್ತದು ಪಾಡಿಯೆ. ಐರ್ದ ಬೊಕ್ಕ ಐನ್ ತನ್ಯಪ್ಪನ್ನೆ ಮಿಕ್ಸಿಂಗ್ ಪೂರ ಮಲ್ತೊಂದಿತ್ತೆರ್. ಅಂಚ ಎಂಕ್ಲ ಯಾನ್ಲ ಲೋಕೇಶ್ ಅನ್ನೆಲ ರಡ್ಡ್ ಜನ ಒಂತೆ ಮಾರ್ಕ್ ಮನ್ಪೆರ್ ಇತ್ತಂಡು ವಾಟರ್ ದ ಪಾಯಿಂಟ್ ಗ್ ಬೋಡಾಪುನ. ಅಂಚ ಐನ್ ಪೂರ ಕೋಲು ದೀಡ್ದು ಮಾರ್ಕಿಂಗ್ ಪೂರ ಮಲ್ತೊಂದಿತ್ತ. ಅಂಚ ಎಂಕ್ಲ ಮಾರ್ಕ್ ಪೂರ ಮಲ್ತದು ನೂಲು ಪಾಡ್ದನಗ ಮೂಲು ಮುಕ್ಲ ಸಿಮೆಂಟ್ ಲ ರೆಡಿ ಆಂಡ್. ಅಂಚ ವಚನನ್ನೇ ದಿಂಜಾದ್ ಕೊರ್ಲೆಕನೆ ತನ್ಯಪ್ಪನ್ನೆ ಪತ್ತಿರಿಯೆರ್. ಅಂಚ ಧನುಷ್ ಸಿಮೆಂಟ್ ಪೂರ ಪತ್ತೊಂದತ್ತದು ಕೊರಿಯೆ. ಐರ್ದ ಬೊಕ್ಕ ಯಾನ್ಲ ಲೋಕೇಶ್ ಅನ್ನೆಲ ಕೋಲು ದೀಡ್ದು ಯಾನ್ ಸಿಮೆಂಟ್ ಪಾಡ್ದು ಕೊರೊಂದು ಬತ್ತಲೆಕಾನೆ ಲೋಕೇಶ್ ಅನ್ನೆ ಐನ್ ಲೆವೆಲ್ ಮಂತೊಂದು ಬತ್ತೆರ್. ಅಂಚ ಎಂಕ್ಲ ಅವು ಬೇಲೆ ಮಂತೊಂದು ಇಪ್ಪುನಗ ಮೂಲು ಮೇಸ್ತ್ರಿಲು ಇಲ್ಲದಗಲ್ಟ ಒಂತೆ ಪ್ಲಾನ್ ಪೂರ ಪಂಡೊಂದಿತ್ತೆರ್. ಆತ್ ಪೊರ್ತಾನಗ ಒಂಜಿ ಪೀಸದ ಎಂಕ್ಲ ಸಿಮೆಂಟ್ ಪಾಡ್ದು ಲೆವೆಲ್ ಮಂತದಾಂಡ್. ಅಂಚ ಐರ್ದ ಬೊಕ್ಕ ಬ್ಲಾಕ್ ದೀಡ್ನ ಪಂಡದು ಧನುಷ್ ಬ್ಲಾಕ್ ಪೂರ ದೀಡ್ದು ಕೊರೊಂದಿತ್ತೆ. ಅಂಚ ಮೇಸ್ತ್ರಿಲುಲ ತನ್ಯಪ್ಪನ್ನೆಲ ಟೇಪ್ ಪತ್ತದು ಮೆಜರ್ಮೆಂಟ್ ಪೂರ ತೂದು ಐನ ಮೂಲೆ ದೀಡೊಂದಿತ್ತೆರ್. ಅಂಚನೆ ವಚನನ್ನೇ ಮಡ್ ಬ್ಲಾಕ್ ನು ಪೂರ ಪತ್ತೊಂದತ್ತು ಕೊರೊಂದಿತ್ತೆರ್. ಎಂಕ್ಲೆಗ್ ಪೂರ ಒಂಜೊಂಜಿ ಬ್ಲಾಕ್ ನೇ ಕೊಂಡುದಾರಿಯರ ಆಪೆದಿಜಿ ಐಟ್ ಅವು ಅತ್ತಂದೆ ತಾರೊಂದುಲ ಇತ್ತುಂಡು. ಆಂಡ್ಲ ವಚನನ್ನೇ ರಡ್ಡ್ ರಡ್ಡ್ ಬ್ಲಾಕ್ ಪತ್ತೊಂದರ್ಪೆದೆರ್. ಅಂಚನೆ ಧನುಷುಲ ಬ್ಲಾಕ್ ಪೂರ ಕೊನದತ್ದ್ ಕೊರೊಂದಿತ್ತೆ. ಐನ್ ತನ್ಯಪ್ಪನ್ನೇ ಮೇಸ್ತ್ರಿಲೆಗ್ ಕೊರೊಂದಿತ್ತೆರ್. ಅಂಚ ಆರೈನ್ ಪೂರ ದೀಡೊಂದು ಬರ್ಪೆದೆರ್. ಅಂಚ ಅಗ್ಲು ದೀಡೊಂದು ಬತ್ತದು ಅಕ್ಲ್ನ ಅರ್ಧ ಆದನಗ ಎಂಕ್ಲ್ನ ರಡ್ಡ್ ಎಲ್ಲೆಲ್ಯ ಪೀಸ್ಗಳ ಸಿಮೆಂಟ್ ಪಾಡ್ದು ಲೆವೆಲ್ ಮಂತದಾಂಡ್. ಆತ್ ಪೊರ್ತನಗ ಚಾಗ ಪೊರ್ತಾಂಡ್ ಪಂಡುದು ಸೀದಾ ಚಾಗ ಪೋಯ. ಚಾ ಪೂರ ಪರ್ದಾತ್ ಎಂಕ್ಲೆಗ್ ಬ್ಲಾಕ್ ಪೂರ ಕಟ್ ಮನ್ಪಿಯರಗ್ ಮೆಷಿನ್ ಬೋರ್ಡ್ ಇತ್ತುಂಡು. ಅಂಚ ಐಕ್ ವಯರ್ ಯಾವೆದಿಜಿ. ಅಂಚ ವಯರ್ ನ್ ಪೂರ ಜಾಯಿಂಟ್ ಮಂತುದು ಐನ್ ಧನುಷ್ ಲ ಲೋಕೇಶ್ ಅನ್ನೆಲ ಕನೆಕ್ಟ್ ಮಂತೊಂದಿತ್ತೆರ್. ಕನೆಕ್ಟ್ ಪೂರ ಐನೆರ್ದ್ ಬೊಕ್ಕ ಧನುಷ್ ಬ್ಲಾಕ್ ನ್ ಪೂರ ಕಟ್ಟಿಂಗ್ ಮಂತೊಂದಿತ್ತೆ. ಅಂಚ ಆಯೆ ಅಲ್ಲು ಅವು ಬೇಲೆ ಮಂತೊಂದಿಪ್ಪುನಗ ಯಾನ್ಲ ಲೋಕೇಶ್ ಅನ್ನೆಲ ಎದುರ್ದ ಕೋಡೆದ ಒಂತೆ ಬೇಲೆ ಬಾಕಿ ಇತ್ತನಾಡೆಗ್ ಪಂಡ ಕೋಡೆ ಅರ್ಧ ಬ್ಲಾಕ್ ಸೆಟ್ಟಿಂಗ್ ಆದಿತ್ತಂಡು. ಅಂಚ ಆಡೆಗ್ ಬೋಡಾಪುನ ಸಿಮೆಂಟ್ ಪೂರ ಪಾಡೊಂದಿತ್ತ. ಅಂಚ ಅವು ಕ್ಲಿಯರ್ ಮಂತೊಂದಿಪ್ಪುನಗ ಈ ಪೆಡೆ ಮೇಸ್ತ್ರಿಲು ಬಾಕಿ ಇತ್ತನಾಡೆಗ್ ಪೂರ ಬ್ಲಾಕ್ ನ್ ಪೂರ ದೀಡೊಂದಿತ್ತೆರ್. ಅಂಚನೆ ತನ್ಯಪ್ಪನ್ನೆಲ ವಚನನ್ನೆಲ ಬ್ಲಾಕ್ ಕೊಂಡೋದು ಕೊರೊಂದಿತ್ತೆರ್. ಅಂಚಾಗ್ಲ ಅವು ಬೇಲೆ ಆವೊಂದಿಪ್ಪುನಗ ಎಂಕ್ಲ ಎದುರ್ದ ಸಿಮೆಂಟ್ ಪೂರ ಪಾಡ್ದು ಬುಕ್ಕೊಂಜಿ ಪೀಸ್ಗ್ ಸಿಮೆಂಟ್ ಪಾಡ್ನ ಪಂಡದು ಆಡೆಗ್ ಬತ್ತದು ಯಾನ್ಲ ಲೋಕೇಶ್ ಅನ್ನೆಲ ಸಿಮೆಂಟ್ ಪಾಡ್ದು ಲೆವೆಲ್ ಮಂತೊಂದಿತ್ತ. ಅಂಚನೆ ಧನುಷುಲ ಬ್ಲಾಕ್ ಪೂರ ಕಟ್ಟಿಂಗ್ ಮಂತದಾತ್ ಐರ್ದ್ ಬೊಕ್ಕ ಎದುರ್ದೆಗ್ ಬ್ಲಾಕ್ ದೀಡ್ನ ಪಂಡದು ಆಯೆ ಐನ್ ಕ್ಲಿಯರ್ ಮಂತೊಂದಿತ್ತೆ. ಯಾನ್ಲ ಲೋಕೇಶ್ ಅನ್ನೆಲ ನನೊಂಜಿ ಪೀಸ್ಗ್ ಸಿಮೆಂಟ್ ಪಾಡ್ನ ಪಂಡದು ಐನ್ ಲೆವೆಲ್ ಮನ್ಪಿಯರಗ್ ಐಕ್ ಸಿಮೆಂಟ್ ಪೂರ ಪಾಡ್ದು ಐನ್ ಲೆವೆಲ್ ಮಂತೊಂದಿಪ್ಪುನಗ ಧನುಷ್ ಎದುರ್ದೆಗ್ ಬ್ಲಾಕ್ ಪೂರ ದೀಡ್ದು ಐನ್ ಕ್ಲಿಯರ್ ಮಂತದು ಬೊಕ್ಕ ಉಲಾಯಿದ ಪೀಸ್ಗ್ಲ ಬ್ಲಾಕ್ ಪೂರ ದೀಡ್ದು ಕ್ಲಿಯರ್ ಮಂತೊಂದಿತ್ತೆ. ಅಂಚನೆ ಎಂಕ್ಲ ಈತ್ ಬೇಲೆ ಫಿನಿಶ್ ಆದಾನಗ ವನಸ್ಸುಗ್ ಪೊರ್ತಾಂಡ್ ಪಂಡದು ಸೀದಾ ವನಸ್ಸುಗ್ ಪೋಯ. ಯಾನ್ ಚಾ ಪರ್ಪುನೆದ ಅಂಚನೆ ಮಧ್ಯಾಹ್ನದ ವನಸ್ಸಿದೇನು ಪೂರ ದಾಯೆಗ್ ಪನ್ಪೆ ಪಂಡ ಅವು ಎನ್ನ ಟೈಮಿಂಗ್ಸ್ ಗ್ ಬೋಡತ್ ಯಾನ್ ಪನ್ಪುನ. ಪಂಡ ನಾರ್ಮಲ್ ಆದ್ ಚಾಗೊಂಜಿ 10:30 ಪೋಪ. ಅಂಚ ಆ ಟೈಮಿಂಗ್ಸ್ ಗ್ ಬೋಡತ್ ಚಾಗಾನಗ ಈತ್ ಬೇಲೆ ಆತುಂಡು. ಅಂಚನೆ ವನಸ್ಸುಗ್ ನಾರ್ಮಲ್ ಆದ್ ಒಂಜಿ ಒಂಜರೆ ಪೋಪ. ಅಂಚ ವನಸ್ಸುಗ್ ಪೋಪುನಲ ಆ ಟೈಮ್ ಗನಗ ಏತ್ ಬೇಲೆ ಆಂಡ್ ಪಂಡದು ಆ ವಿಷಯಗ್ ಬೋಡತ್ ಯಾನ್ ಟೈಮಿಂಗ್ಸ್ ಪನ್ಪುನ ಬದಲು ವನಸ್ಸುಗ್ ಪೋಯ ಚಾಗ್ ಪೋಯ ಪಂಡದು ಅಂಚ ಪನ್ಪುನ. ಕೆಲವುದಗ್ಲು ಎನ್ನನೆ ಕೆಲವು ಇಮಿಟೇಟ್ ಮನ್ಪುನಗ ಇಂಚ ಚಾಗ್ ಪೋಯ ವನಸ್ಸುಗ್ ಪೋಯ ಪಂಡದು ಐನೇ ಹೈಲೈಟ್ ಆದ್ ಪತ್ತೊಂಡ್ಬೆರ್. ಯಾನ್ ಪನ್ಪುನ ಆ ಉದ್ದೇಶ ಆಗ್ ಬೋಡಾತ್ ಮಲ್ಲೆಜ್ಜಿ. ಕೆಲವುದಗ್ಲೆ ಖುಷಿಟ್ ಇಮಿಟೇಟ್ ಮನ್ಪೆರ್. ಐನ ಪೂರ ಕೆಬಿ ಕೊರ್ನಾಗ ಕಾಮಿಡಿ ಆಪುಂಡು, ಖುಷಿಲ ಆಪುಂಡು. ಅಂಚ ಎಡ್ಡೆಡ್ ಇಮಿಟೇಟ್ ಮನ್ಪುನಗ್ಲೆಗ್ ಪೂರ ಯಾನೊಂಜಿ thanks ಅಂದ್ ಪನ್ಪೆ. ಐನಲ್ಲೇ ಬುಡ್ಕ ಎಂಕ್ಲ ವನಸ್ಸು ಪೂರ ಆದ್ ರೆಸ್ಟ್ ಪೂರ ಮುಗಿನೆರ್ದು ಬುಕ್ಕ ಧನುಷ್ ಒಂತೆ ಬ್ಲಾಕ್ ಪೂರ ಕಟ್ಟಿಂಗ್ ಬೋಡಿತ್ತುಂಡು. ಅಂಚ ಆಯೆ ಬತ್ತದು ಬ್ಲಾಕ್ ಪೂರ ಕಟ್ಟಿಂಗ್ ಮನ್ಪೆರ ಸುರು ಮಂತೆ. ಆಯೆ ಕಟ್ಟಿಂಗ್ ಮಂತದು ಕೊರೊಂದಿತ್ತಲೆಕಾನೆ ಮೇಸ್ತ್ರಿಲುಲ ತನ್ಯಪ್ಪನ್ನೆಲ ಐನ್ ಜಾಯಿಂಟ್ ಪೂರ ಬಾಕಿ ಇತ್ತನಾಡೆಗ್ ಪೂರ ಫಿಲ್ ಮಂತೊಂದಿತ್ತೆರ್. ವಚನನ್ನೇ ಬ್ಲಾಕ್ ಪೂರ ಕೊನೊದತ್ತದು ಕೊರೊಂದಿತ್ತೆರ್. ಅಂಚ ಅಗ್ಲ್ನ ಅವು ಬೇಲೆ ಆವೊಂದಿಪ್ಪುನಗ ಯಾನ್ಲ ಲೋಕೇಶ್ ಅನ್ನೆಲ ಒಂಜಿ ರಡ್ಡ್ ಪೀಸ್ಗ್ ಸಿಮೆಂಟ್ ಪಾಡ್ಯರ ಬಾಕಿ ಇತ್ತುಂಡು. ಅಂಚ ಐಕ್ ಪೂರ ಸಿಮೆಂಟ್ ಪೂರ ಪಾಡ್ದು ಐನ್ ಲೆವೆಲ್ ಮಂತದು ಲೆವೆಲ್ ಮನ್ಪುನ ಪಂಡ ಸಿಮೆಂಟ್ ಪಾಡ್ದು ಲೆವೆಲ್ ಮನ್ಪುನ ಪೂರ ಬೇಲೆಲ ಕ್ಲಿಯರ್ ಆಂಡ್. ಎಂಕ್ಲೆನ ಬೇಲೆ ಫಿನಿಶ್ ಆವೊಂದು ಬನ್ನಗ ಮೇಸ್ತ್ರನ ಒಂತೆ ಗೋಡೆ ಪೂರ ಕಟ್ಟದಾದಿತ್ತು. ಆವೊಂದಿತ್ತುಂಡು. ಐರ್ದ್ ಬೊಕ ಧನುಷ್ ಕಟ್ಟಿಂಗ್ ಪೂರ ಆಂಡ್ ಪಂಡುದು ಐರ್ದ್ ಬೊಕ ಆಯೆ ಮೇಸ್ತ್ರುನೊಟ್ಟಿಗೆ ಬ್ಲಾಕ್ ಕಟ್ಟಿಯರ ಸೇರೊಂಡೆ. ತನಿಯ ಪನ್ನೆ ಎನ್ನೊಟ್ಟಿಗೆ ಸೇರೊಂದು ಎಂಕ್ ಬ್ಲಾಕ್ ಪೂರ ಕೊನೊದತ್ತ್ ಕೊರೊಂದಿತ್ತೆರ್. ಅಂಚ ಆರ್ ಬ್ಲಾಕ್ ಕೊರ್ಲೆಕನೆ ಯಾನ್ ತಿರ್ತ ಸಾಲ್ ಒಂಜಿ ರಡ್ಡ್ ಪೀಸ್ ಗ್ ಬಾಕಿ ಇತ್ತುಂಡು. ಅಂಚ ಒಂಜೆನ್ ಫಸ್ಟ್ ಗ್ ಬ್ಲಾಕ್ ಪೂರ ದೀಡ್ದ್ ಐನ್ ಕ್ಲಿಯರ್ ಮಂತೊಂದು ಬತ್ತೆ. ಅವ್ಲ ಫಿನಿಶ್ ಆಯಿನೆರ್ದ್ ಬೊಕ ಲಾಸ್ಟ್ ದ ಒಂಜಿ ಬ್ಲಾಕ್ ದೀಡ್ಯರ ಬಾಕಿ ಇತ್ತುಂಡು. ಪಂಡ ತಿರ್ತ ಸಾಲ್ ಗ್ ಅವು ಒಂಜಿ ಫಿನಿಶ್ ಆಪುಂಡು ಮಾಂತಲ. ಪಂಡ ಒಂಜಿ ಎಂಕ್ಲೆಗ್ ಚಿತ್ರಾನ್ನ ಅಂದ್ ಪನ್ಪ ಆ ಒಂಜಿ ತಿರ್ತ ಸಾಲ್ ಮಾತ ದಿಕ್ಕುಡ್ಲ ದೀಡ್ದಾನಗ ಅವು ಮೆಜರ್ಮೆಂಟ್ ಪೂರ ಮಂತುದು ದೀಡ್ದಾನಗ ಒಂಜಿ ಇಲ್ಲುದ ಒಂಜಿ ಚಿತ್ರಾನ್ನ ತಿಕ್ಕುಂಡು. ಅಂಚ ಅವು ಒಂಜಿ ಫುಲ್ ಫಿನಿಶ್ ಆಂಡ್. ಅಂಚ ಎಂಕ್ಲ ಅವು ಬೇಲೆ ಫಿನಿಶ್ ಆವೊಂದು ಬನ್ನಗ ಧನುಷ್ ಒಂಜಿ ಗೋಡಿದ ಗೋಡೆನ್ ಪೂರ ಕಟ್ಟುದು ಬೊಕೊಂಜಿ ಗೋಡಿಗ್ ಗೋಡೆ ಕಟ್ಟೊಂದಿತ್ತೆ. ಅಂಚ ಆಯಗ್ ವಚನನ್ನೇ ಬ್ಲಾಕ್ ಪೂರ ಕೊನೊದತ್ತುದು ಕೊರೊಂದಿತ್ತೆರ್. ಅಂಚನೆ ಯಾನ್ಲ ತನಿಯ ಪನ್ನೆಲ ಗೋಡೆ ಕಟ್ಟುನ ಪಂಡುದು ತನಿಯ ಪನ್ನೆ ಬ್ಲಾಕ್ ಪೂರ ಕೊನೊದತ್ತುದು ಕೊರೊಂದಿತ್ತಲೆಕಾನೆ ಯಾನ್ ಬ್ಲಾಕ್ ನ್ ಪೂರ ದೀಡ್ದ್ ಐತ ಗೋಡೆನ್ಲ ಕಟ್ಟೊಂದು ಕ್ಲಿಯರ್ ಮಂತೊಂದು ಬತ್ತೆ. ಅಂಚ ಎಂಕ್ಲ ಅವು ಬೇಲೆ ಮಂತೊಂದು ಇಪ್ಪುನಗ ಲೋಕೇಶ್ ಅನ್ನೆ ಜಾಯಿಂಟ್ ದಡೆಗ್ ಪೂರ ತುಂಡು ಪೂರ ಬೋಡಿತ್ತಿನಡೆಗ್ ಪೂರ ತುಂಡುಗು ಬ್ಲಾಕ್ ನ್ ಪೂರ ಕಟ್ ಮಂತುದು ಪೀಸ್ ಪೂರ ಪಾಡೊಂದಿತ್ತೆರ್. ಅಂಚನೆ ಎಂಕ್ಲ ಬ್ಲಾಕ್ ಪೂರ ಕಟ್ಟೊಂದು ಹೋತು ಬ್ಲಾಕ್ ಲ ಮುಗಿಂಡ್. ಪಂಡ ಬ್ಲಾಕ್ ಗ್ ಆರ್ಡರ್ ಮಂತಿತ್ತೆರ್ಗೆ ಲಾರಿ ದಾಯ್ತನ ಪ್ರಾಬ್ಲಮ್ ಆದ್ ಬ್ಲಾಕ್ ಬತ್ತಿಜ್ಜಾಂಡ್. ಅಂಚ ಮೂಲೆಗ್ ಕಲ್ಲ್ ದೀಡ್ನ ಪಂಡುದು ಯಾನ್ ಎಮ್ ಸ್ಯಾಂಡ್ ಪೂರ ದಿಂಜಾದ್ ಪತ್ತಿರಿಯ ವಚನನ್ನಗ್ಲ ತನಿಯ ಪನ್ನಗ್ಲ. ಅಂಚ ಅಗ್ಲ್ ಪೂರ ಕೊಂಡೋದು ರಾಶಿ ಪಾಡ್ದು ಐನ್ ವಚನನ್ನೇ ಮಿಕ್ಸಿಂಗ್ ಪೂರ ಮಂತೊಂದಿತ್ತೆರ್. ಅಂಚನೆ ಮೇಸ್ತ್ರಿಲು ಒಂಜಿ ಸಾಲುಗ್ ಏತ್ ಬ್ಲಾಕ್ ಓಪುಂಡು ಲೆಕ್ಕ ಮನ್ಪೆರ ಪಂಡೆರ್. ಅಂಚ ಐನ್ ಪೂರ ಲೆಕ್ಕ ಮಂತೊಂದಿಪ್ಪುನಗ ಒರಿನ ಬ್ಲಾಕ್ ನ್ ಪೂರ ಲೋಕೇಶ್ ಅನ್ನೆ ಒಂತೆ ಮೂಲೆ ಪೂರ ದೀಡೊಂದಿತ್ತೆರ್. ಅಂಚನೆ ಎಂಕ್ಲ್ನ ಬೇಲೆ ಈತ್ ಫಿನಿಶ್ ಆತುಂಡು. ಐರ್ದ್ ಬೊಕ ಅಗ್ಲ್ನ ಸಿಮೆಂಟ್ ಲ ಮಿಕ್ಸ್ ಆದ್ ಕೊರಿಯೆರ್. ಐರ್ದ್ ಬೊಕ ಯಾನ್ಲ ಲೋಕೇಶ್ ಅನ್ನೆಲ್ ಸೇರೊಂದು ಪಿಲ್ಲರ್ ದ ಲೆಕ ಮೂಲೆ ಪೂರ ದೀಡ್ದ್ ಅಂಚ ಎಂಕ್ಲ್ನ ಇನಿತ್ತ ಬೇಲೆ ಈತ್ ಫಿನಿಶ್ ಮಂತುದು ಸೀದಾ ಇಲ್ಲಡೆಗ್ ಪೋಯ.